ಹಲೋ ನಮಸ್ಕಾರ ಮಾತಾಡಿ ಮಾತಾಡಿ ಲಂಚ್ ಅಲ್ಲಾರು ಏನಂತ ಸೂಪರ್ ಆದುಲ್ಲೆ ಇಡೀ ಒಂಜಿ ವಿಶೇಷವಾದ ನಮ್ಮೊಟ್ಟಿಗೆ ಗೆಸ್ಟ್ ಉಳ್ಳೇರು ಆರೆ ನಮ್ಮ ಮಿಸ್ಟರ್ ಗೋನೇರ್ ಇನಿ ನಮ್ಮ ಮತ್ತ ದೂರ ಬಿದಾರ್ದಿ ಬನ್ನಾಗ ಇನಿ ನಮ್ಮ ದೂರ ಬಿದಾರ್ದಿ ಬನ್ನ ಗೆಜ್ಜೆಗಿರಿ ನಂದನ ಬಿತ್ತಲ್ ಒಂದು ಹೆಚ್ಚಿನ ಕೇಂದುಪ್ಪಾರು ಮಸ್ತ್ ಜನ ಪೋದುಲಪ್ಪಾರ ಅಣ್ಣ ಏನ್ ಪೋತಿಜಿ ಹಿಂಗೆ ಪೋತಿ ಅಂಚ ಅಡೆ ಇನಿ ಪಿದಾರ್ದ ಇನ್ನೊಂಜಿ ನಮ್ಮ ಬಂಟ್ವಾಳದಲ್ಪ ಮುಟ್ಟಾಯ ಸತ್ಯ ಪನಡಂಡ ಬಾರಿ ಬಂಗೋಡು ಅದೋಟು ಬತ್ತ ಬೇಬಣ್ಣ ನಿಧಾನವೇ ಪ್ರಧಾನ ಪನ ನಿಧಾನ ಫೋನಿನ ತೆಡ್ಡೆಗೆ ಅದೋಟು ಫುಲ್ ಪ್ರಕೃತಿಲೇನೆ ಪ್ರಕೃತಿಯನ್ನು ಎಂಜಾಯ್ ಮಾಡ್ತಾ ಬತ್ತ ಓಕೆ ಈ ಗೆಜ್ಜೆಗಿರಿಕ್ ಓಡೊಂದು ಎತ್ತೋ ಸಮಯ ಪ್ಲಾನ್ ಪಾರ್ದ ಬಕ್ಕ ಮೂಲು ಏನು ಫುಲ್ ಕಾನ್ಫಿಡೆನ್ಸ್ ಪಾತಿರಿ ದಾಲ ಪೊಡಿಕಿದ್ದು ಬೇಬಣ್ಣ ಮೂಲು ಏರಲ್ಲ ಗುರ್ತಲೆ ಹಚ್ಚಿ ದಾಲ ಹಚ್ಚಿ ಇತ್ತೇನ ಪ್ಲಾನ್ ಪನ್ನಾಗ ಗಂಟೆ ಏತ ಪನ್ನಾಗ ಪತ್ತು ಕೊಕ್ಕಲಾಂಡಿ ನಮ್ಮ ಗೋಣೇರು ಅದುರು ಮಾರೆ ನಮ್ಮ ಗೋಣೇರು ಬಂಡೇರಿ ಕಲ್ಲಡ್ಕಾಗ போய் ಕಲ್ಲಡ್ಕ ಟೀ ಬರ್ಕ ಮಸ್ತ್ ಫೇಮಸ್ ಅಂದು ಅಂಚದ ಆರು ಪನ್ಯಕ್ಕೆ ನಮ್ಮ 10 ಬಂದ್ರೆ ಆಗಿ ದೇವಣ್ಣ ಆರಂಜಿ ಮೇಯ್ನ್ ಕೋ ಪ್ರೊಡ್ಯೂಸರ್ ಮ್ಯಾನೇಜರ್ ಆಫ್ ಯೂಟ್ಯೂಬ್ ಚಾನಲ್ ತುಗ పోయి ಕಲ್ಲಡ್ಕ పోయి ಅಲ್ತರದ ಪಕ್ಕ ಸೀದಾ ಗೆಜ್ಜೆಗಿರಿಗೆ పోయి ಒಮ್ಮೆ ವಿಡಿಯೋ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಟು ದೇವಣ್ಣ ನೀವು ಲ್ಯಾಪಲ್ಲ ಕಮೆಂಟ್ ಕೇಳುವಾರು ಗೋಣೆ ಜನ ಅಂದು ಇನಿ ಗೋಣೆಯಲ್ಲಿ ಅಂಚಾದು ಅಣ್ಣ ಮೋನೆ ಮುಸ್ಕುಬಾರ್ದು ಏನಕ್ಕೆ ಗೊತ್ತುಜ್ಜಿ పోయి ಸಿರಿದ ನೀರು ಖಾಲಿ ಆತಂಡು ಬಲೆ ಬತ್ತೊಂಬ ಇದನ್ನ ಮೀನ್ ಬತ್ತದಲ್ಲಿ వీడియో అవొందుండా అవొందుండి హాయ్ గైస్ దాదా విషಯ ಪನ್ನಗ ಏಗಲು ಕಲ್ಲಡ್ಕಗೆ ಎಕಡೆ ಬರ್ರೆತ್ತನು ಅಂಡ ಬೈ ಮಿಸ್ ಅದು ಕಲ್ಲಡ್ಕ ಬರ್ಪಣಕಲು ಧರ್ಮಸ್ಥಳ ರೂಟ್ ಪೋಯ ಓ ಮಿಸ್ಟೇಕ್ ಗೋಣನತ್ತು ಎನ್ನನೆ ಏನಂಚೂರು ಓವರ್ ಕಾನ್ಫಿಡೆನ್ಸ್ ಬಂಡೆ ಮ್ಯಾಪ್ ಮತ್ತೆ ದಾಲ ತೂಪು ಬರ್ಚಿ ಹೆಂಗ್ ರೂಟ್ ಗೊತ್ತುಂಡೊಂದು ಪೋಯಿನಿ ಬೇತೇನೆ ರೂಟ್ ಸೊ ಫೈನಲ್ ಅದು ಕಲ್ಲಡ್ಕ ಕೇಟಿಗೆ ಬೈದ ಹೊಸತ್ತು ಕಲ್ಲಡ್ಕ ಕೇಟಿ ದುಂಬುದ ಓಲ್ಡು ಒಂದು ನೀವು ಪಂಡ ರೋಡು ಮಲ್ಲಾನಾಗ ಉಂದಾತಿನ ಒಂದಕ್ಕೆ ನಾನು ಫಸ್ಟ್ ಟೈಮ್ ಬರ್ಕೊಂಡು ಗೋಣೇರು ಬಾರಿ ಮಂಡೆ ಬೆಚ್ಚಡುಲ್ಲೇ ನಾನ ಕೊಡೆ ಏನಾವು ಮಸಾಲೆ ದೋಸೆ ಅವ ಈ ಬನ್ನೋಡು ಮಾರೆ ದನಿ ಈ ಆತ ಎನ್ನ ಮಸಾಲೆ ಬತ್ತನ್ ಗೋಣಿ ಬಿಸ್ಕಿಟ್ ರೊಟ್ಟಿ ತಿಂದು ಮನ್ಪಂದ ಕುದೋಂದಿ ಮಸಾಲ ಫೈನಲಿ ಕೇಟಿ ಒಂಜಿ ಬತ್ತನೆ ಕಾಣ ಚಾಮ ತಾಂಡು ಎಂಗಲ ಮಸ್ತ್ ಟೈಮ್ಗೆ ಚಾ ಉಂಡು ಆಡೈತೆ ಪೆದಡೊಂದುಲ್ಲ ತೂವಡಿ ಎತ್ತು ಗೊತ್ತು ಪೋದು ಮುಟ್ಟು ಅಂದು ಗೊತ್ತು ತುತ ಅಡೆ ಪೋದು ನಾನು ವೀಡಿಯೋ ಅಲ್ಪೆ ಮೂಲು ದೊಂಬುಕು ವೀಡಿಯೋ ಅಲ್ಪರೆ ಒಂದಿಜಿ ಭಯಂಕರ ದೊಂಬು ಉಂಡು ಕೇಟಿ ಹೋಟೆಲ್ ಹಿಡಿದು ಒಂಜಿ 16 ಕಿಲೋಮೀಟರ್ ಬನ್ನಾಗ ನಮ್ಮ ಗೋಣೆ ಪಂಡಿ ಬಜಲ್ ಹಾಕೊಂಡು ಒಂಜಿ ಕರ್ಮು ಜ್ಯೂಸ್ ಬರ್ಕಂದ್ ಅಂಜ ನಮ್ಮ ಮೂಲು ಬಯ್ಯ ನಡೆ ಕರ್ಮು ಜ್ಯೂಸ್ ಬರ್ರೆ ಅಂದ್ ಬತ್ತ ಆಕ್ಚುಲಿ ಮುಲ್ಪ ಮಸ್ತ್ ಆಕ್ಚುಲಿ ಮುಲ್ಪ ಇದನ್ನೆಲ್ಲ ಬಾರಿ ದೊಂಬು ದೊಂಬು ಬಂದಾಗ ನಮ್ಮ ಬಂಡ 24 hour AC ಎತ್ತಿನ ಹಾಕೋದು ಅದ ಮೂಲು ಹಾಕುದು ತಂಪಾದ ಕಬ್ಬಿನ ಹಾಲು ಆರೋಗ್ಯಕ್ಕೆ ಉತ್ತಮ ಗೆಜ್ಜೆಗಿರಿ ಮುಟ್ಟನಾಗ ಬನ್ನಿ ಫುಲ್ ಹಾಕೋಣ ಅಂತ ಅಯ್ಯೋ ಒಣಸುಪ್ಪ ಗೆಜ್ಜೆಗಿರಿಟ್ಟು ಒಂಜಿ ರೈಲ್ದ ಪಟ್ಟೆ ಉಂಡು ಸೀದಾ ಬೆಂಗಳೂರು ಪೋಪುಂಗೆ ಗೈಸ್ ಫೈನಲ್ ಅದು ನಮ್ಮ ದೇವಿ ವೈದ್ಯರಿನ ಊರಿಗೆ ಬಂತ ದೇವಿ ವೈದ್ಯದಿನ ಊರುಲ ಉಂದೆ ಕೋಟಿ ಚನ್ನೇರು ಪುಟ್ಟದು ಮಲ್ಲಾತಿನ ಊರುಲ ಉಂದುವೆ ಪಕ್ಕ ಕೋಟಿ ಚನ್ನೇರ್ನ ಪಂಡ ಮೇನ್ ದೈವ ಕುಟುಂಬದ ದೈವ ಬಂದನ ಮೇನ ಅನ್ಪೈತೆ ನಮಕ್ ಮತ್ತ ಕುಟುಂಬದ ದೈವ ಪಡು ಅಂಚಪ್ಪನ ದೈವ ಜುಮಾದಿಪ್ಪನ ಊರುಲ ಉಂದುವೆ ಬಕ್ಕ ದೇವಿ ವೈದ್ಯರಿಗೆ ಪುನರ್ಜನ್ಮ ಕೊಡ್ತಿನ ಊರು ಪಂಡ ದೇವಿ ವೈದ್ಯತಿ ಸಾಯನ ವೈದ್ಯ ಬಂದು ಆರು ಕಲಿಮೂರ್ನಾರು ಏನೋ ಪೇರು ಅರೆ ಮತ ಚಿಕ್ಕದಿ ಮತ ಒಂದೇ ಊರು ಗೆಜ್ಜೆಗಿರಿಟ್ ಪಂಡ ದೇವಿ ವೈದ್ಯತಿ ತಿಕ್ಕರೆ ಏನ ರೀಸನ್ ಬಂದು ಮತ ನಿಗಲು ನೆಗಲೆ ಕಂಪ್ಲೀಟ್ ಗೊತ್ತು ಪಡಂಡ ದೇವಿ ವೈದ್ಯದಿಂದ ಫಿಲ್ಮ್ ತೋಲಿ ಐಟ್ ಫುಲ್ ಸೈಂಟಿಫಿಕ್ ಆದ ಪಂಡ ಎಕ್ಸಾಕ್ಟ್ ಕರೆಕ್ಟ್ ರೀಸನೇಬಲ್ ಆದ ತೋಪದೇರು ಅಂಚ ಅದ ಒಂಜಿ ಫಿಲ್ಮ್ ಬಾರಿ ಎಡ್ಡೆ ಫಿಲ್ಮು ಬೇರೆ ತೂವರೆ ಬಾಕಿತ್ತಾಡ ತೂಲಿ ಅವು ಓಲು ಅವೈಲೇಬಲ್ ಉಂಡು ಗೊತ್ತುಜ್ಜಿ ನಮ್ಮ ಸೂರ್ಯೋದಯ ಪೆರಂಪಳ್ಳಿ ಇಲ್ಲಿರತ್ತೆ ಅರೆ ಮನಿ ಕಾಂಟ್ಯಾಕ್ಟ್ ಮಾಡ್ಬಲ್ದೆ ಬಟ್ ನಾವು ಫಿಲ್ಮ್ದ ಮೇನ್ ಡೈರೆಕ್ಟರ್ ಆರೆ ನಿಗಲಿಗಾರು ಫೇಸ್ಬುಕ್ ಉಟ್ಲ ತಿಕ್ವೇರು ಇನ್ಸ್ಟಾಗ್ರಾಮ್ ಉಟ್ಲ ತಿಕ್ವೇರು ಆರ್ಡ ಬೋರ್ಡಂಡ ಕೇಳಿ ಬಕ್ಕ ಮೂಲು ಮುಖ್ಯವಾದ ಒಂದು ಗೆಜ್ಜೆಗಿರಿ ಪಂಡ ಜಾಗದ ಮೈನ್ ಏನಾಯ್ತಿ ಮನ್ನಾಗ ಒಂದು ಪಡಮಲೆತ್ತ ಒಂಜಿ ಮೈನ್ ಊರಾದುಂಡು ಮೂಲು ಮಸ್ತ್ ಜನ ಯೋಧರಿಗೆ ನಮ್ಮ ಮೇರೆ ಸಾಯನ ವೈದ್ಯರು ಬಕ್ಕ ಮತ್ತು ಮಸ್ತ್ ಜನ ಮಾರ್ಷಲ್ ಆರ್ಟ್ ಕಲ್ಬೋದಿತ್ತೀರು ಮಾರ್ಷಲ್ ಆರ್ಟ್ ಇಂಗ್ಲೀಷ್ ಅಂದರೆ ಏನ ಗರಡಿ ವಿದ್ಯೆ ಪನ್ಪೇರು ಮಾರ್ಷಲ್ ಆರ್ಟ್ ಗರಡಿ ವಿದ್ಯೆ ಮಾತ ಒಂಜಿ
ಅವೇನು ಕಲ್ಪ ಬಂದಿತ್ತೀರಿ ದೇಪಂಡ ನಮ್ಮ ಗರಡಿ ವಿದ್ಯೆನೇ ಅಪ್ಡೇಟ್ ಅದು ಕರಾಟೆ ಜೂಡೋ ಕುನ್ಫು ಮತ್ತು ಆತೀನಿ ಅವು ಹೆಚ್ಚಿನ ಗೊತ್ತಿಜ್ಜಿ ಅಂಚಾದಪ್ಪನ ಮೂಲು ಅವೇನು ಕಲ್ಪದಿತ್ತೀರಿ ಅಂದ್ ಕೋಟಿ ಚೆನ್ನೈರು ಬತ್ತ ಮೂಲು ಮಲ್ಲಾತಿ ಮೂಲೆ ಬಕ್ಕ ಹಿಡಿದು ಬಕ್ಕ ಮಲ್ಲಾಯಿ ಬಕ್ಕ ಅಡೆ ಏನಪ್ಪ ನಡೆ ಅವು ಎಡ್ಮೂರು ಎಸ್ ಎಡ್ಮೂರು ದಂಚಿ ಪೋಯಿರು ಬಣ್ಣ ಫುಲ್ ಲಾಸ್ಟ್ದ ದಿನ ಮತ್ತು ಕಳೆ ದಿನ ಅವಳು ಕೋಟಿ ಚೆನ್ನೈರು ಬಕ್ಕ ಕಾಯ ಬುಡ್ದು ಮಾಯ ಸೇರ್ತು ಸುರುಕು ನಮ್ಮ ಗರಡಿಗೆ ಬೈದಿನೆಂದು ಪನ್ಪುನ ಒಂಜಿ ಒಂದುಂಡು ಪಂಡ ಹೆಚ್ಚಿನ ಉಂಟು ಬೋಳ ಮಲ್ಲಿಗೆದ ಗರಡಿಗೆ ಬೈದಿನಿಂದು ಅವು ಒಂಜಿ ನಮಕ್ ಭಾರಿ ಹೆಮ್ಮೆದ ವಿಷಯ ಗೋಣಿ ಫುಲ್ಲು ಸ್ಟೋರಿಗೆ ಎಂದು ಕಣ್ಣುಗೂರು ಒಂದುಲ್ಲಿ ಅವೇ ಬೇಜಾರದ ವಿಷಯ ನಿಖುಲಣ್ಣಲ ಸ್ಟೋರಿಗೆ ಎಂದು ಕಣ್ಣುಗೂರು ಹಚ್ಚಿ ಒಕ್ಕ ನಮ್ಮಡ ಪ್ರೊಫೆಷನಲ್ ಮೈಕ್ ಇಚ್ಚಿ ಮೊಬೈಲ್ದ ಮೈಕಡೆ ನಮ್ಮ ಪನ್ಪುನು ಒಕ್ಕ ಮುಲ್ಪೊರ್ದು ಕೇರಳಕ್ಕೆ ಮಸ್ತ್ ಮುಟ್ಟ GPS ಮ್ಯಾಪ್ ಇಡೋತು ಅಂಚ ಗೊತ್ತಾಂಡು ನೆಗಲೆಗಲ ಬರ್ರೆತ್ತನ ಬಲೆ ಅಣ್ಣ ದಮ್ಮ ಎಂಕಲ್ ನಂಚಿ ಮಧ್ಯಾಹ್ನ ತುಂಬು ಬರಚ್ಚಿ ಕಾಂಡೆ ಬೇಗ ಬಲೆ ఒక గాడి రెండు ఎదగల బలే ఇది నెక్కులు మూలు కరించిದ್ ನಂಚ ಕರಿಂಚಾರು ಅವ್ರು ಎರಡು ಜನಪ್ಪ ಕರಿಂಚಿದೆ ಹೋತ ತೂಕ ಅಡಿಗಲಾಗಿತ್ತ ನನ್ನಲ್ಲ ದಿಗದಿ ಜಂಗಲಿಗೆ ಗೆಜ್ಜಗಿರಿ ಪಿರಾದು GPS ಮ್ಯಾಪ್ ದಾರು పోయి పోయి ಬಂದುಲ್ಲೇರು ಒನ್ನ 42 ಮಾಂಡ್ಯ ಏತುಂಡು ಕಿಲೋಮೀಟರ್ ಲೆಫ್ಟ್ ಓಕೆ ಎಸ್ ಎಂಗಲ ವೀಡಿಯೋ ತೆಪ್ಪನೆ ಅದಲ್ಲ ಬೇಜಾನಿ ಫೈನಲಿ ವಿ ಆರ್ ಇನ್ ದೇವಿ ವೇದತಿ ಧರ್ಮ ಚಾವಡಿ ಒಬ್ಬ ಜನ ಉಂಟ್ಯ ಗಾಡಿ ಮಾತಾಡುದು ಬಾರಿ ಒಟ್ಟು ಖುಷಿತ ವಿಷಯ ರಂಚಲ ಒಂದು ದೇವಿ ಬೇರೆ ನಡೆ ಬತ್ತ ಮಾರೆ ಬರೋಡ ತೋಲಿ ಸುತ್ತು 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 ಸುತ್ತುದು ಕಾಂಡೆ ಪಿದಾರ್ದ ಕಾಂಡೆ ಎಡಮ ಗಂಟೆ ಪಿದಾರ್ದ ಇತ್ತ ಗಂಟೆ ಒಂಜಾನ್ ನೆಕ್ಕಲಂತ ಅದೊಟ್ಟು ಬತ್ತ ಅಂಚ ಅದು ಇದು ಫೊರ್ತಾನ್ ಏನ ಬೋರ್ಡ್ ಅನ್ಲಾಕ್ ಅಲ್ಲಂಜಿ ಜಾತ್ರೆ ಮಾರ್ಚ್ ಮೂಜಿರ್ದು ಏಳ್ಮುಟ್ಟ ಬರ್ಪನಗಲೆ ಬರಲಿ ದಾಲವಾಡು ಬತ್ತಿನ ಕೊಂಚ ಬಾರಿ ಶೋಕದ ವನಸ್ ವನಸನ್ನೊಂದು ಎಕ್ಸ್ಪೆಕ್ಟ್ ಮಲ್ದಿಜ ಅನ್ಎಕ್ಸ್ಪೆಕ್ಟೆಡ್ ವನಸ್ ಫೈನಲಿ ವನಸಾಂಡ್ ಗಾಯ ಮಲ್ತು ಕ್ಷಮಿಸಲಿ ಉಲಾಯ್ದ ವೀಡಿಯೋದ ಪರಿಜ್ಜಿಗೆ ಫಸ್ಟ್ಗೆ ಮಲ್ಲೋಡು ಗೋಲ್ಡ್ ಬಾರ್ದೇರ್ ಮಾತ್ರ ವನಸ್ ಬಾರ್ ಲಾಯ್ಕಿತ್ತು ಪಿಲಾಯ್ದ ವೀಡಿಯೋದ ತೂಲಿ ಎಲ್ಲಂಜಿ ಜಾತ್ರೆ ಮಾತಿರ್ಲ ಬರೋಡು ಎತ್ತರ್ದು ಈ ಧರ್ಮಚಾವಡದ ಬಗ್ಗೆ ಹೆಂಗಿತ್ನ ಗೊತ್ತಿತ್ತ ಬಗ್ಗೆ ಏನಂಜಿ ಮಸ್ತ್ ಕಿಂಜ ಮಟ್ಟದ ಬಂದ್ರೆ ಟ್ರೈ ಮಾಡ್ತಾರೆ ದೇವೇದಿನ ಏನ ಬಣ್ಣ ಮೇನ್ ಆಯುರ್ವೇದ ಅಲ್ತು ಬಕ್ಕ ಕೋಟಿ ಚೆನ್ನೈರು ಪುಟ್ಟದು ಮಲ್ಲಾತಿನಂಜಿನ ಊರು ಅಲ್ತು ಬಕ್ಕ ಮುಖ್ಯವಾದ ಮೂಲಿಕರಿಗೆ ದೇವೇದಿನ ಒಂದು ಸಮಾಧಿ ಉಂಡು ಅಲ್ತು ಬಕ್ಕ ತೀರ್ಥ ಬಾವಿ ಉಂಡು ಅಲ್ತು ಬಕ್ಕ ಒಂದೇ ಧರ್ಮಚಾವಡಿ ಆಮೇಟ್ ಧೂಮವತಿನ ಉಂಡು ಅಂಚನೆ ಮಿತ್ರ ಗರಡಿ ಉಂಡು ಅಡೆ ನಾನ ಪೋಡು ಬೋನ ಸಮ ಬತ್ತು ಅಡೆ ನಾನ ಪೋಡು ಅದೆಲ್ಲ ಮಿಸ್ ಅಂದ ಬೇಜಾರು ಮಾಡ್ಬೋದು ಒಂದು ಪೆಜಿ ಬತ್ತು వచ్చిನ ನಾನು ಮತ್ತೆ ಸ್ಟೋರಿ ಮತ್ತೆ ಕೇಂದ್ರ ಬೈದೆ ಸಾಯನ ಬೈದೇರು ದೇವಿ ಬೈದೇದಿ ಮತ್ತು ಇತ್ತಿನ ಇಲ್ದೆ ಅಂಚಾದುಪ್ಪುನಾಗ ಈ ಇಲ್ಲಡು ಮಸ್ತ್ ಆಯುರ್ವೇದ ಅವಾರ್ಡ್ ಗರಡಿ ವಿದ್ಯೆ ಅವಾರ್ಡ್ ಇಂಚಿತ ಅನೇಕ ರೀತಿದ ಒಂಜಿ ಕಾರಣಿಕದ ಒಂಜಿ ಚಾವಡಿ ಅಂಚೆನೆ ಸತ್ಯದ ಚಾವಡಿ ಬಂದು ನಮಕ್ ಮಾತ್ರ ಗೊತ್ತಿತ್ನ ನೆತ್ತ ಬಗ್ಗೆ ಜಾಸ್ತಿ ಗೊತ್ತಿತ್ನಕುಲು ಮಸ್ತ್ ಜನ ಒಳ್ಳೆರು ಹೆಂಗ್ ಗೊತ್ತಿತ್ನ ತ್ಯಾಮ್ ಅಂತೆ ಒಂದು ಮುನಿ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಮಾರಿ ಬಂಗೋಡು ಬೋಲಾರ್ ದಿಡೆ ಬೈದು ಒಂಜಿ 100 ಕಿಲೋಮೀಟರ್ ಆಪು ಭಕ್ತಿಡ್ ಬೈದೆ ಅಂಕುಲ್ ಬಾರಿ ಬಂಗೋಡು ಬೈದ್ಯ ಭಕ್ತಿಡ್ ಬೈದ ಒಕ್ಕ ಬಾರಿ ಖುಷಿ ಆಯ್ನು ಬಣ್ಣ ಬಾರ್ಲಾಗಿದ ವನಸಿತ್ತು ಪಾಯಸ ಅಂತೂ ಕೆನ್ನೆ ಬರ್ಚಿ ಮಾತ್ರ ಒಂಜಿ ಬೇಜಾರ ಏನ್ ಬಂದ ಉಲಾಯ ವಿಡಿಯೋ ದೆಪ್ಪರೆಚ್ಚಿ ಮಲ್ಲ ಜವ ಗುಡ್ ವಿಡಿಯೋ ಮಾತ್ರ ತೋಪನ ನಿಕುಲೆದ ಗಿಡ ಬರ್ಪುಂಡು ಅದಕ್ಕೋಸ್ಕರ ಓಕೆ ಥ್ಯಾಂಕ್ ಯು ನನ್ನ ಮಿತ್ತದ ಗರಡದ ಮತ್ತು ತೋಪವೆ ನಲ್ಲ ಮಿಸ್ ಆದಿತ್ತನ ಬೇಜಾರು ಮಾಡ್ಪಚ್ಚಿ ಓಲ ಉಲ್ತೋಜು ನಾವು ತೀರ್ಥ ಬಾವಿ ಬಕ್ಕ ಒಂದೇ ಧರ್ಮ ಚಾವಡಿ ಒಂದು ಫುಲ್ಲು ನಮ್ಮ ಗರಡಿ ಮತ್ತು ಕಟ್ಟಿದ್ದೇರು ಅವೇ ಕಲ್ಲರು ಕಟ್ಟಿದ್ದೀನಿ ಕೆಂಪು ಮುರ ಬಂತ ನಮ್ಮ ಅವು ಪಾಲಿಶ್ ಹಾಕದು ಅದು ಬಕ್ಕ ಫುಲ್ ವುಡ್ ವರ್ಕ್ ಉಂಡು ಓಕೆ ಎಟ್ಲ ತೋಲಿ ಮಿತ್ತು ನಿಕುಲು ಅಪ್ಪ ವುಡ್ ವರ್ಕ್ಲು ಡೋರ್ ತೋಲಿ ವಾನಮ್ ಡೆಂಡೊಂದು
ಅಲ್ತು ಬಕ್ಕ ಒಂದು ತೀರ್ಥಬಾವಿ ಉಲಾಯಿ ಪ್ರವೇಶಜ್ಜಿಗೆ ನಮ್ಮ ಗರಡಿದ ತೀರ್ಥಬಾವಿ ದಂಚಿನಿ ಪಂಡ ಐದೊಂಚೂರು ಡಿಫರೆಂಟ್ ಅದು ಮಲ್ಲ ಸ್ಟೈಲ್ ಕಟ್ಟಿದೆ ಒಂದು ಮಾತ ತೂವಲಿ ನಿಕುಲು ಏನಪ್ಪ ನಮ್ಮ ನೀರು ವೈಪುನ ಒಂದೆಕ್ ಟಿಬರ್ ದಂಚಿತ್ ಒಂಜಿ ಪಾರ್ದಂಡ ಬಕ್ಕಲ ಲಾಯ್ಕಿತ್ತು ಆಯ್ತು ನಮ್ಮ ದೂರ ಪೋವಂದುಲ್ಲ ಬನ್ನಾಗ ಗರಡಿ ಉಂಡು ಮೂಲೊಂಜಿ ಕೋಟಿ ಚನ್ನೇರ್ನ ಅಡೆ ಪೋವಂದುಲ್ಲ ತೂಕ ಅಡೆ ಪೋಯಿ ಯಾನ್ ಅಡೆ ಪೋತಿಜಿ ಮಾತ್ರ ಆ್ಯಕ್ಚುಲಿ ಸತ್ಯ ಮನೋರಂಡ ಗೆಜ್ಜೆಗಿರಿಕಲ ಒಂದೇ ಫಸ್ಟ್ ಟೈಮ್ ಬತ್ತೀನಿ ಸೆಕೆಂಡ್ ಟೈಮ್ ಬತ್ತೀನಿ ಫಸ್ಟ್ ಟೈಮ್ ಬತ್ತಿತ್ತೆ ದೇ ಬಣ್ಣಾಗ ಪುಂಡಿ ಬಣ್ಣ ಪಾಡ್ರೆ ಬೈಕ್ ಮಿತ್ತು ಹೋಗ್ಬಿಟ್ಟ ಅಡಿಕಲ್ ತೂವಲಿ ಬಾರಿ ಮಲ್ಲ ಸ್ಟೆಪ್ ಉಂಡು ಹೆಲ್ಮೆಟ್ ಇದಿಲ್ಲ ಬಾರಿ ಸ್ಟೆಪ್ ಉಂಡು ಮಿತ್ತು ಪೋಯಿ ತುಕ ಎಂಚ ಉಂಟುಂದು ಸತ್ಯ ಬನ್ನಡ ನಾನು ಕೋಡೆ ಚೂರ್ಲ ಜಯಿಸಿದೆ ಬಂಡ ಕೋಡೆ ನಮ್ಮ ಗೋಲದ ಜಾತ್ರೆ ಚೂರ್ಲ ನಿದ್ರೆಜ್ಜಿ ಬಂಡ ಚೂರ್ಲ ನಿದ್ರೆಜ್ಜಿ ಆಂಡಲ ಒಂಜಿ ಇಡ ಬೈದೆ ಒಲ್ತ ಎನರ್ಜಿ ಬೈದೆ ನಂಗೆ ಗೊತ್ತುಜ್ಜಿ ದಾದ ನಂಗೆ ದೇವರನ್ನ ಕಲೆಯ ದುಪ್ಪು ಸಾಕಲ ಒಂದಿಜ್ಜಿ ಆಂಡ ಹಿಂಬೆ ಒಂಟೆ ಬಲ್ತೀನಿ ಬಲ್ತೊಂದು ಇವನ ಕೈ ಕರ್ದು ಒಲ್ಲಿಕುಲು ಅತ ತುದ್ದುಂಡು ಯಾನು ಜಿಮ್ಮು ಮತ್ತೆ ಬುರ್ದು ಅಂತ ತೋರಾತೆ ಅಂದ ಚೂರು ದಮ್ಮು ಕಟ್ಟೊಂದುಂಡು ಜಿಮ್ಮು ಬುರ್ದು ತೋರಾತಜಿ ಬೆನ್ನಿವೆ ಅಂತೆ ಫೈನಲ್ ಅದು ನಮ್ಮ ಗರಡಿಗೆ ಬತ್ತ ಮೂಲು ಓಪನ್ ಉಂಡಿಯಾ ಬೇಗುತುಗೋಲಿ ಮೊಕಲ ಹಿಡ್ದೊಂದು ಚೂರಂಡಲ್ಲ ಯಾನೆ ಹಿಂಬಾರ್ದೊಂದು ಚೂರಂಡಲ್ಲ ಯಾನೆ ದಮ್ಮದೆ ಬಿತ್ತಿಗೆಲೆ ಕೈ ಬತ್ತೊಂದು ಇಲ್ಲಿ ಸತ್ಯ ಬನ್ನಡ ಟಾಪ್ ವ್ಯೂ ಫುಲ್ ಹೈಟ್ ಉಂಡು ಇಂಚಿನ ಗರಡಿ ಮೂಲು ಮಾತ್ರ ಸುವಾರ ಚಿಕ್ಕು ನಾನು ಬಾರಿ ಆಸಮ್ ಪ್ಲೇಸ್ ಹೆಂಗ್ ಮಾತ್ರ ಪಾತಿರಂದು ಮಿತ್ತು ಬಲ್ತೊಂಬತ್ತು ದಾಲ ಗೊತ್ತಾಯ್ಜಿ ನಮ್ಮ ಬಂಡ ಊರದ ಗೋರಿ ಒಂದು ಫಾರ್ಮದ ಗೋರಿ ನಮ್ಮ ಕಟ್ಟದ ಗೋರಿ ಆಸಮ್ ಪ್ಲೇಸ್ ದಾಲವಾಡು ಓಕೆ ಮೂಲು ಪಂಡ ಕೋಟಿ ಚನ್ನೇರಿನ ಗರಡ್ಡು ಏನು ವಿಶೇಷ ಪಂಡ ಆ ಕೋಟಿ ಚನ್ನೇರಿನ ಜವನದಿಗೆದ ಪೊರ್ತು ಪಂಡ ಮೂಲೆಕುಲು ಇತ್ತಿನ ಬೊಕ್ಕ ಕಲ್ದಿನ ಮತ್ತೆ ಅನಕಡೆ ಪನ್ನೆಂಚಿನಿ ಮೂಲು ಮೂರ್ತಿಲು ಅಂಚಿನಿ ಅಕುಲು ಜವನೇರು ಉಪ್ಪುನಗ ತಪ್ಪುಂಡು ಪಂಡತ್ತೆ ನಮ್ಮ ಬೇಟಗರಡ್ಲೇಡು ಮತ್ತೆ ಮೂರ್ತಿ ಒಂಚೂರು ಮಲ್ಲನಗ ಜವನೇರ್ಲ ಮಲ್ಲನಗದ ಪಂಡ ಸೂರ್ಯ ಮತ್ತೆ ಪದನ್ನ ನೆಟ್ ಫುಲ್ ಹೆಂಗುಲ್ಲೇರು ಬೊಕ್ಕ ಅಕಲ್ನ ಗುರು ಸಾಯನ ಬೈದ ನಟ್ಟುಗು ಉಪ್ಪು ನಂಚಿತ್ನ ಮೂಲು ಮೂರ್ತಿ ಇಪ್ಪುಂಡು ಏರ್ಲ ಬೈಜಾರ್ಡ ಬರ್ಪಾಡ ಎಂಜ ಬರಲಿ ಬನ್ನಾಗ ನಿಕಲೆ ಬೋಡಂಡ ಏನು ಗೂಗಲ್ ಮ್ಯಾಪ್ ದ ಲಿಂಕ್ ಪಾಡುವೆ ಅವೇ ಐತತ್ರು ಬರೋಲಿ ಇಜಿಂದ ಏಡಲ ಕೇಂದು ಬಲಿ ಖಾಲಿ ಗೂಗಲ್ ಮ್ಯಾಪ್ ನಂಬೊಚ್ಚಿ ದೇವಂಡ ಗಾಲಿ ಗೂಗಲ್ ಮ್ಯಾಪ್ ನಂಬುದು ಎರಡು ಮೂಜಿ ಸುತ್ತು ತಿರುಗಿದ್ ನಕಲು ಮಸ್ತ್ ಜನ ಒಳ್ಳೆರ್ ಅಂಚಾದು ಉಪ್ಪುನಾಗ ಅಂತ ಕೇಂದು ಬಲಿ ದೇವಂಡ ನೀವು ಪುತ್ತೂರು ಬತ್ತದು ಪುತ್ತೂರು ಹಿಡಿದು ಪಕ್ಕ ಒಂಜಿ 15 ಕಿಲೋಮೀಟರ್ ಉಪ್ಪು ಪುತ್ತೂರು ಮುಟ್ಟ ಹೆಚ್ಚಿನ ಕಡೆ ಗೊತ್ತುಪ್ಪು ಅಲ್ದ ಪಕ್ಕ ಅಂತ ಕೇಂದು ಬಲಿ ಗೆಜ್ಜೆಗಿರಿ ಬಂಡ ಏರ್ಲ ಫನ್ಪೇರು ಕೊಡ್ಡಡ್ಕದ ಆನೆ